ನಮಸ್ತೆ, ನವರಾತ್ರಿದ ಡೇ 7 ಮಿನಿ ವ್ಲಾಗ್‌ಗೂ ಸ್ವಾಗತ. ಇನಿ ಎಂಕಲ್ನ ಕುಟುಂಬದ ಇಲ್ಲಡ್ ನವರಾತ್ರಿ ಪೂಜೆ. ಅಂಚ ಅಡೆಗ್ ಪೋಯೆರೆ ಪಿದಡ್ದಿನಿ. ಪೋನಗ ಕಿನ್ನಿಗೋಳಿಡ್ ದೇವೆರೆಗ್ ಪಾಡ್ರೆಗ್ ಪೂ ದೆತ್ತೊಂದು ಪೋಯ. ಎಂಕಲ್ ಕುಟುಂಬದ ಇಲ್ಲಗ್ ಮುಟ್ಟುನಗ ಪೂಜೆಗ್ ಪೂರ ರೆಡಿ ಆದಿತ್ತುಂಡು. ಉಲಾಯಿದ ದೈವ ದೇವೆರೆಗ್ ಪೂರ ಪೂಜೆ ಆದಿತ್ತುಂಡು. ಎಂಕಲ್ ಪೋನಗ ಮಹಾಮಾಯಿ ಅಮ್ಮನ ಪೂಜೆ ಎಂಕಲೆ ತಿಕ್ಕುಂಡು ತೂವೆರೆಗ್. ಇಡೆಗ್ ಬೇಗ ಬರೊಡು ಪಂದ್ ಎನ್ಯ, ಆಂಡ ಬಾಲೆ ಪತ್ತೊಂದು ಆಯನ ಪೂರ ಬೇಲೆ ಆನಗ ಮಸ್ತ್ ಲೇಟ್ ಆಂಡ್. ದಾದ ಮಲ್ಪುನಿ, ಏಪಲ ಪನ್ನ ಟೈಮ್ ಒಡೇಗ್ಲ ಪೋಯೆರೆ ಆಪುಜಿ ಎಂಕಲೆಗ್. ಅಂಚ ನಮಕ್ ಮುಲ್ಪ ಮೇನ್ ಪೂಜೆ ಒಂಜಿ ತೂಯೆರೆ ತಿಕ್ಕುಂಡು. ಬೊಕ ಪೂಜೆ ಆನಗ ನಡುಟು ಮುಲ್ಪ ಪಿಲಿ ದ್ಯಾಸದಕಲ್ಲ ಬತ್ತಿತ್ತೆರ್. ಪೂಜೆ ಆಯಿನೇ ಅಕುಲು ನಲ್ತಾರೆ ಸುರು ಮಂತೆರ್. ಪೂಜೆ ಆನಗನೆ ಬತ್ತೊಂದು ಇತ್ತೆರ್. ಪೂಜೆ ಪೂರ ಆಯಿನೇ ನಲ್ತೆರ್. ಪಿಲಿ ತಯಾಸದೊಟ್ಟಿಗೆ ಒಂಜಿ ಜೋಕರ್ಲೆತ್ತೆ. ಇತ್ತದ ಜೋಕರ್ನಕಲೆಗ್ ಪೂರ ಕೊಡೆನೆ ಗಣ್ಣು. ಬರ್ಸ ಬತ್ತಂಡ ಕೊಡೆ ಬುಡ್ ಪೋಂದು ಪೋಪುನಿ. ಓಲ್ ನಲ್ಪೆರುಂಡಪ್ಪ ಕೊಡೆ ಮರ್ತದ, ಅವೇ ಗಣ್ಣು. ಎಂಕಲ್ನ ಇಲ್ಲದಂಚಿ ಪೂರ ಪಿಲಿ ತ್ಯಾಸದಕುಲು ಬೈದಿನೇಚೆ. ಎಂಕಲ್ ಕಾತೊಂದಿತ್ತ, ಯಾಪ ಬರ್ಪೆರ್ ಎಂಕಲ್ನಂಚಿಲ. ಆಂಡ ಎಂಕಲ್ನಂಚಿ ಒಂಜಿ ಪಿಲಿ ತ್ಯಾಸದಕಲ್ಲ ಬೈದಿಜಿ. ನಮ್ಮ ಮುಲ್ಪ ಪೂಜೆ ಪೂರ ಆದ್, ಎಂಕಲ್ನ ಒಂತಿಗೆದ ಕಾಸು ಕಟ್ಟಿದ್, ಪ್ರಸಾದ ಪೂರ ದೆತ್ತೊಂದು, ವನಸ್ ಮಲ್ತದ್ ಇಲ್ಲಗ್ ಬತ್ತ. ಇಲ್ಲಗ್ ಬತ್ತಿನಿ ಅಮ್ಮ ಪೂಂಬೆದ ಉಪ್ಪು ಕರಿ ಮಲ್ಪುಗ ಅಂದ್ ಪಿದಾರ್ದಿತ್ತೆರ್. ಅಂಚ ಅಡೇಗ್ ಒಂಜಿ ಕ್ಲಿಪ್ಪಿಂಗ್ಸ್ ದೇತೊಂದೆ ದೇತೊಂದೆ. ಫಸ್ಟ್ ಪೂಂಬೆದ ಫುಲ್ ಮೇಲ್ದ ಪೂರ ದೆತ್ತುದು, ಐತ ಉಲಾಯಿದ ವೈಟ್ ಕಲರ್ ಬರ್ಪುಂಡು, ಅವೆನ್ ಮಾತ್ರ ದೀವೊಡು. ಅಂಚ ಎಂಕಲೆಗ್ ಮೂಜಿ ಮೂಜಿ ಪೂಂಬೆ ಇತ್ತುಂಡು. ಅವೆನ್ ಇಂಚ ಸಣ್ಣ ಮೂರೊಡು. ಮೂರ್ದಾಯ ಬೊಕ್ಕ ಐಕ್ ಒಗ್ಗರಣೆ ಪಾಡುನು. ಒಗ್ಗರಣೆ ಪಾಡುನೆರ್ ದುಂಬು ಅವೆನ್ ನಮ ನೀರ್ಡ್ ದೆಕ್ಕುದು ಒಂಜಿ 15 ನಿಮಿಷ ಆಂಡಲ ನೀರ್ಡ್ ಬೊದುಲ್ರೆ ಬುಡೊಡು. ಐತ ಕನೇರಿ ಪೂರ ಪೋಯೆರೆಗೋಸ್ಕರ ನೀರ್ಡ್ ಪಾಡ್ದ್ ದೀವೊಡು. ಬೊಕ್ಕ ಉಪ್ಪು ಕರಿ ಮನ್ಪೆರೆ ಒಂಜಿ ಬನಲೆಡ್ 2 ಟೇಬಲ್ ಸ್ಪೂನ್ ಆಯಿಲ್ ಪಾಡ್ದು, ದಾಸೆಮಿ ಒಂತೆ, ಬೊಕ್ಕ ಆನಿಯನ್, ಬೊಕ್ಕ ಒಂತೆ ಕಾಯಿ ಮುಂಚಿಲ ಕರಿಬೇವುಲ ಪಾಡ್ದು ಫ್ರೈ ಮನ್ಪೊಡು. ಒಂತೆ ಬೇಯ್ನೆಡ್ ಫ್ರೈ ಮನ್ಪೊಡು. ಐದಕ ನಮ್ಮ ಪೂಂಬೆ ಕಟ್ ಮಂದಿತ್ತಿನೆನ್ ಪಾಡ್ದು, ಒಂಚೂರು ಉಪ್ಪು ಬೊಕ್ಕ ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ದು ಬೇಯರ್ ದೀವೊಡು. ನೆಕ್ ನೀರು ಪೂರ ದಾಲ ಪಾಡ್ರೆಜ್ಜಿ. ನೆಕ್ ಗ್ಯಾಸ್ ಮಾತ್ರ ಕಮ್ಮಿ ಮಲ್ತ್ ದೀವೊಡು. ಬೇಗ ಬೇಯ್ಪುಂಡು. ನೀರು ಪೂರ ಪಾಡ್ರೆಜ್ಜಿ, ಅಂಚನೆ ಬೇಯ್ಪನಾಂಡ್. ಅವು ಒಂತೆ ಬೇಯ್ತಿನ ಐಕ್ ನಮಕ್ ಬೋಡಾದ್ ತಾರಾಯಿ ಪಾಡ್ದು ಬೊಕ್ಕ ಒಂತೆ ಬೇಯ್ಪಂಡ ನಮಕ್ ಪೂಂಬೆದ ಉಪ್ಪು ಕರಿ ರೆಡಿ ಆಪುಂಡು. ಅಂಚ ಇನಿ ನಮ್ಮ ಬೇತೆ ಒವ್ಲ ದೇವಸ್ಥಾನಗ್ ಪೋಪುನ ಪ್ಲಾನ್ ಪಾರ್ದಿಜ. ಪೋ ಮುರಾನಿ ಪೋದು ಬತ್ತು, ಟೂರುಗ್ ಪೂರ ಪೋದು ಬತ್ತು ಸಾಕಾತುಂಡು. ಅಂಚ ನಮ್ಮ ಒಡೇಲ ಪೋತಿಜ ಇನಿ. ಅಂಚ ಇನಿತ ಮಿನಿ ವ್ಲಾಗ್ ಯಾನ್ ಇಡೆಗೆ ಮುಗಿಪೆ. ಎಲ್ಲೆದ ವ್ಲಾಗ್ ತಿಕ್ಕುವೆ. Lots of love.